పాతేర్లే అత్ నికులే తూదుప్పారు మొక మేరకు కెమెరా పతుందన్న మేరు పాతేర్నే ఇజ్జి పొట్టెలకు కుల్లేరు ఇತ್ತೆ ಚಾನ್ಸ್ ಕೊರ್ನಗೆ ಇತ್ತೆ ಒಂದು ಪಾತೇರು ಈ ಪಾತ್ರದ ಗ್ಯಾಪ್ ಓಡೆ ಪಾತೇರು ಅಂಚೆರೆ ಯಾನಿತ್ತೆ ಒಂಜಿ ಜಸ್ಟ್ ಒಂಜಿ ಅಮ್ಮಡಲ ಪಾತೇರಿ ಅನ್ನು ಬ್ಯಾಂಗ್ಳೂರ್ ಅಮ್ಮಡ ಆರು ಒಂಜಿ ಬರಂದೆ ಕಮ್ಮಿಡ್ಲ ಒಂಜಿ ಒಂಜರ ತಿಂಗಳ ಒಂದು ಬತ್ತನು ಪಾಪ ಆರ್ಲ ಅಲ್ಪ ಒಂಜಿ ಬ್ಯಾಂಗ್ಳೂರ್ ಮಸ್ತ್ ತೂಂದು ಉಪ್ಪುನಗ ಐಟ್ ಸುದೀಪ್ ಸರ್ ಇಂಬೆಗ್ ಸುದ್ದಿಗೆ ಒಂಜಿ ಕರೆಕ್ಟ್ ಪಾತೆ ಇದ್ದೀರಿ ಸೆಡೆ ಅಂದ್ರೆ ಏನ್ ಅರ್ಥವ ಅದ್ರದ್ದು ಏನ್ ಅರ್ಥ ಆತನಗ ಬೆಬ್ಬೆ ಬೆಬ್ಬೆ ಪನ್ಪೆ ಕರೆಕ್ಟ್ ಅದು ಕ್ಲಾಸ್ ಅದೇ ಇದ್ದೀರಿ ಅಂಚೆನೆ ಬಂದು ದಯಪಂಡ ಏನ್ ನಾತ ಬತ್ತೊಂದು ತರಿ ಹೇ ಗೈಸ್ ನಮಸ್ತೆ ಮಾತೆಂಚಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ನಿಕುಲು ಏಪಲ ಅಟಿಲ್ ಕೊನೆಟ್ಟು ತೂ ಒಂದು ಪರ್ ಇಂಟ್ರು ಇನಿ ಯಾನೊಂಜಿ ಹಾಲ್ ಹಿಡ್ಕುಲ್ದೇನು ಆಂಡ್ ಅನ್ನೊಂಜಿ ನುಪ್ಪೊಂಜಿ ಆಂಡ್ ನನ್ನೊಂಜಿ ಕುಂಟರ್ದೆರೆ ಉಂಡು ಐದು ಕೊಂಜಿ ಕಜಿಪ್ಪುಗು ಕನೆಯರೆ ಕೋಡೆ ಒಂಜಿ ಕೋರಿದ ಪೆಪ್ಪರ್ ಫ್ರೈ ಮಂದಿತ್ತೇನು ಅಂಚೆ ಹಿಂಗೆ ಕೋರಿ ತಿಂದು ತಿಂದು ಬೆಕ್ಕಸದು ಕೂತುನು ಅಂಚೆತ್ತೆ ಮೇರೆಡ ಮೀನು ಕನೆ ಪನದು ಮೇರೆನ ಬರಿಟ್ಟು ಗುಲ್ದೇನು ಎಂಚಿನ ಮೀನು ಕನ್ಪೇರು ತೂವೋಡು ದಾದ ಮೀನು ಕನ್ಪರಿ ಸರಿ ನುಪ್ಪೊಂಜಿ ಆತನು ಇನ್ನೊಂಜಿ ಬಿಸಲ ಕಂತಿನ ಅಟ್ಟಿಲ್ ಕೊನೆಡು ಅವು ಕುಡೊಂಜಿ ಬಾಜನ ಗೂಡ್ದು ದರಿದನು ಇತ್ತೊಂಜಿ ಬಿಸಲ ಕಂತನಲ್ಲ ಅವಿನೊಂಜಿ ತೆಲಿಪಾಡು ದೀಪಿರತ್ತೆ ಒಂಜಿ ಮೂಜಿ 4 ದಿನ ದೀಪಿರ ಅವಿನೊಂಜಿ ತೆಲಿಪಾಡ್ದ ಅವು ಪೂರ ಒಂದು ಕಸರ್ ಪೂರ ಪೋಯರಕ್ಕೆ ಪಣ್ಣದು ಅಂಚ ಬಕ್ಕೊಂಜಿ ಖುಷಿತ ವಿಷಯದಾದಂದು ಪನಗ ಇನಿ ಪುಲ್ಲೆ ಕಾಂಡೆನೆ ಎಂಕೊಂಜಿ ಎನ್ನೊಂಜಿ ಅಭಿಮಾನಿ ಒಂಜಿ ಕಾಲ್ ಮಂತ್ ದಿತ್ತಿರ ಮಸ್ತ್ ಖುಷಿ ಆಡ ಅರ್ನೊಂಜಿ ಪಾತೆರಕ್ಕೆ ಮಸ್ತ್ ಆರು ಎನ್ನೊಂಜಿ ಸ್ಪೆಷಲಿ ಎನ್ನ ಒಂಜಿ ಡ್ಯಾನ್ಸ್ನು ಮಸ್ತ್ ಅಪ್ರಿಷಿಯೇಟ್ ಮಂತಿರು ಆರೆಗ್ ಎನ್ನ ಡಾನ್ಸ್ ಇಷ್ಟಗೆ ಅಂಚೆನಂಜಿ ಎನ್ನ ಡ್ರೆಸ್ಸಿಂಗ್ ಸ್ಟೈಲ್ ಎಂಕ್ಲೊಂಜಿ ಫ್ಯಾಮಿಲಿ ತೂದು ಮಸ್ತ್ ಖುಷಿ ಆಪುನ್ಗೆ ಈರು ಇಂಚೆನೆ ಪುಲೆ ಬ್ಲೆಸ್ಸಿಂಗ್ಲ ಮಂತಿರು ಅವು ತೂದು ಹೆಂಗೆ ಮಸ್ತ್ ಖುಷಿ ಆಂಡ್ ಕಾಂಡೆ ಕಾಂಡೆ ನಂಜಿ ಪಾಸಿಟಿವ್ ಅದು ಕೇಂದ್ರ ತಿಕ್ಕಡತ ಮಸ್ತ್ ಖುಷಿ ಆಂಡ್ ಇರೇನ ಈ ಒಂಜಿ ಪ್ರೀತಿಗೆ ಎನ್ನ ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪನ್ಪೇನು ಅಂಚೆನೆ ಒಂದು ಅವೇ ಇವರಡು ಮುರಣಿದ್ದೊಂಜಿ ಒಂಜಿ ಪೊಂಜು ಪಾಪ ಪಿಗ್ಮೆಂಟೇಷನ್ ರಿಮೂವ್ ಒಂಜಿ ಪನೊಂದುಲ್ಲೇರು ಅವು ತೂಕ ನಾನು ಮನ್ಪೇನು ದೇಪಂಡ ಇಂಕಲ ಟೈಮ್ ಇಜ್ಜಿ ಆಲ್ನ ಪಂಡ LICದ ಪಿರವುಡು ಇಲ್ಲೇನು ದೇಪಂಡ ನಮ್ಮ ಬೆನ್ಪುನ ಪಡಿಲ್ಲ ತೂವಡತ ನಮ್ಮ ಅಂಚಾದು ಎನ್ನ LICದಲ್ಲ ವರ್ಕ್ ಮಂತೊಂದಿಲ್ಲ ತೆನಿಕ್ಲಿಗೆ ಗೊತ್ತುನತ 14 ವರ್ಷದ ಸರ್ವೀಸ್ ಹೆಂಗೆ ಮಸ್ತ್ ಖುಷಿ ಆಪುಣ ಪನ್ಯರೆ ಪಂಡ ಕೆಲದಕ್ಕಲು ಅರ್ಧಡೆ ಬರ್ತದ ಬಿಡ್ಪೇರಿ ಆನ ಪಂಡ ನಮಕ್ ತುಲೆ ನಮಕ್ ಐಟ್ ನಮಕ್ ಬಾಸ್ ಉಪ್ಪುಜೇರು ನಮಕ್ ನಮ್ಮನೆ ಒಂಜಿ ಬಾಸ್ ಕುಲ್ಲು ಲಕ್ ಪೋಲ ಅಂದ್ ಪನ್ಪುನಕ್ಲು ಇಜ್ಜೇರು ನಮಕ್ ಫ್ರೀ ಟೈಮ್ ಇಡು ನಮಕ್ ಮನ್ಪುನ ಅಂಚಿನ ಸೊ ಐಟ್ಲ ಬಿಸಿಲ ಬಕ್ಕ ರಿಯಲ್ ಎಸ್ಟೇಟ್ಲ ಅಂಚೆನೆ ಎನ್ನ ಒಂಜಿ ಬಿಸ್ನೆಸ್ ಉಂಡತ ಐಟಿ ಅನ್ನ ಇನ್ವೆಸ್ಟರ್ ನಕ್ಲಿಗೆ ಜಾಸ್ತಿ ಅನ್ನ ಒಂದು ಮನ್ಪುನು ಡೀಲ್ ಮನ್ಪುನು ದಾಗಿಂದ ಪನ್ನಗ ಕೆಲದಕ್ಕಲು ಐಟ್ ಬರ್ಪೇರು ಫೇಕ್ ಕಾಲ್ಸ್ ಹಿಂಗೆ ಹೈಯೆಸ್ಟ್ ಬರ್ಪುನು ಸೊ ಯಾನು ಇನ್ವೆಸ್ಟರ್ ನಕ್ಲಿಗೆ ಜಾಸ್ತಿ ಅನ್ನು ರಿಯಲ್ ಎಸ್ಟೇಟ್ದ ಡೀಲ್ ಮಂತೊಂದುಲ್ಲೆ ಅವು ಒಂಜಿ ಖುಷಿ ಅಂಚಾದ ಎನ್ನ ಒಂಜಿ ಬೆನ್ಪುನ ಪಡಿ ಯಾನು ಐಟು ಅಂತ ಬಿಸಿ ಇಲ್ಲ ಯಾನು ಹಿಂಗೆ ಟೈಮ್ ತಿಕ್ಕಿನಾಗ ಖಂಡಿತವಾದಲ ಯಾನು ಯೂಟ್ಯೂಬ್ಡು ವ್ಲಾಗ್ ಪಾಡ್ವೇನೆ ಯಾನು ದೇಪಣ್ಣ ನಾನು ಒಂಜಿ ಮಸ್ತ್ ಜನ ಮೋಕೆ ಮನ್ಪುನಕ್ಲು ಇರ್ತ ಅಂಚಾದ ಅಕ್ಲಿಗೋಸ್ಕರ ಅಂಡಲ್ಲ ಯಾನು ಬ್ಲಾಗ್ ಖಂಡಿತವಾದಲ ಪಾಡ್ವೇನು ಅಂಚಿನ ಒಂಜಿ ರಕ್ಷಿಥಶೆಟ್ಟಿಗೆ ಪರವಾದ ಯಾನು ವೀಡಿಯೋ ಮಲ್ದಿತ್ತದ ಖಂಡಿತವಾದ್ಲ ಆ ಬಾಲಿಗೆ ಎನ್ನ ಸೈಡ್ ಹಿಡಿದು ಖಂಡಿತವಾದ್ಲ ಸಪೋರ್ಟ್ ಉಪ್ಪುಂಡೆ ದಾದಾಣಲ್ಲ ಅಲ್ಲಿಗೆ ಏರಾಂಡಲ ಕಾರ್ ಒಯ್ಪೇರೆ ಬತ್ತನಾಂಡ ಅಲ್ಪ ಐತನಾಂಡ ಖಂಡಿತವಾದ್ಲ ಯಾನ್ ಅಲ್ಲಿಗೆ ಸ್ಟ್ಯಾಂಡ್ ಬೈ ಅದು ಉಂತ್ವೆ ಒಂದು ಎನ್ನ ಪ್ರಾಮಿಸ್ ಆದಪ್ಪುನು ಆ ಬಾಲೆ ಅಲ್ಪ ಐತಿನ ಮುಟ್ಟ ಎಂಡ್ ಮುಟ್ಟಲ್ಲ ಬಿಗ್ ಬಾಸ್ ಎಂಡ್ ಆಯ್ನ ಮುಟ್ಟಲ್ಲ ಎನ್ನ ಒಂಜಿ ಸಪೋರ್ಟ್ ಖಂಡಿತ ಉಪ್ಪುಂಡು ಕಂಟಿನ್ಯೂಸ್ಲಿ ಆ ಬಗ್ಗೆ ಬರಂದು ದಾಗಿಂದು ಪನ್ನಗ ಸೋಪೊಳ್ಳು ಜನಕ್ಕಳು ದಾದೇನ್ವೇರು ಗೊತ್ತುಂಡ ಈ ಪೊಂಜಿ ವ್ಯೂಸ್ಗೋಸ್ಕರ ಒಂದು ಮನ್ಕೊಂಡು ಪಂಡದು ಆಂಡ ಸ್ಟಾರ್ಟಿಂಗ್ ಅಲ್ಲಿ ಎಂಟ್ರಿ ಕೊರ್ನಾಗ ಒಂಜಿ ಎಕ್ಸೈಟ್ ಆದ ನಮಕ್ ಒಂಜಿ ಖುಷಿ ನಮ್ಮ ತುಳುನಾಡದ ಜನತೆಗೂ ಖುಷಿ ಆ ಬಾಲೆ ಒಂಜಿ ಅಡಿಮುಟ್ಟ ಬಿಗ್ ಬಾಸ್ ಮುಟ್ಟ ಪೋತಲ್ಲ ತಪಂಡದು ಸೊ ಒಂಜಿ ರಡ್ಡು ಬತ್ತದಿತ್ತು ಐದಕ್ಕ ಆ ಪೊಣ್ಣನ ಒಂಜಿ ಕಾರು ಒಯ್ತದ ಒಂಜಿ ಮುರಣಿ ಬುಲ್ಲಿಂಗ್ ಅರೇಂಜ್ಮೆಂಟ್ ಆನಾಗ ಐತ ಬಗ್ಗೆಲ್ಲ ಒಂಜಿ ವಿಡಿಯೋ ಮಲ್ದಿತ್ತೆ ಮಸ್ತ್ ಜನ ಎಡ್ಡೆ ರೀತಿ ಒಂಜಿ ಪಾಸಿಟಿವ್ ಆದ ಕಮೆಂಟ್ಸ್ ಪಾಡ್ದಾರ ನಿಕ್ಲೆ ಮಾತೆರೆಗ್ಲೆ ಯಾನೊಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪನ್ಪೆ ಇತ್ತೆ ನಾನು ಜಾಸ್ತಿ ಬರಂದು ದಯಪಣ್ಣ ಆ ಪುಣ್ಯ ಎಡ್ಡೆ ರೀತಿಡು ಉಲ್ಲಲು ಬಕ್ಕ ಇಲ್ಲಿಯ ಪುಣ್ಣಾಡಲ್ಲ ಮೈಂಡ್ ಮೆಚ್ಯೂರ್ಡ್ ಉಂಡು ಎಡ್ಡೆ ಅದು ಗೊಬ್ಬೊಂದು ಉಲ್ಲಲು ಪುಣ್ಣು ಆಲ್ ದ ಬೆಸ್ಟ್ ರಕ್ಷಿತಾ ಓಕೆ ಸೊ ಅಂಚ ಓಕೆ ಇತ್ತೆ ನೀನು ನಾನೊಂಜಿ ರಪ್ಪನಿ ಒಂದು ಮೀನು ಪತ್ತೊಂದು ಬಲ್ಲೆ ಎಂಚಿನ ಮೀನು ಏನು ಪಾತೆನ ಮೇಯ್ನ್ ಅಂದರೆ LIC ಏಜೆಂಟ್ಗಳಿಗೆ ಟ್ರೈನಿಂಗ್ ಕೊರ್ದುಪ್ಪೇರಿ ಎಂಕ್ಲು ಪಾತೆರ್ನಿಟ್ಟೆ ಅದ ನಮ್ಮ ಪಾತೆಜಿ ನನ್ನ ಪುಟ್ಟೆಲ್ಲ ಗೆತ್ತಿನ ಹಾಪುಂಡ ಮೇರೆ ಎಂಕ್ಲೆಲ್ಲ ನಡಿ ಆನೆ ಒಂಜಿ ಜಾಸ್ತಿ ಪಾತೇನು ಮೇರೆ ಎನ್ನ ರಡ್ಡು ಜೋಕುಲು ಪುರ ಪಾತೇನು ಕಮ್ಮಿ ಪಾತೇರ್ಲಿ ಅತ್ ನಿಕುಲೆ ತೂದುಪ್ಪಾರ ಮೊಗ ಮೇರೆಗೆ ಕ್ಯಾಮರಾ ಪತ್ತೊಂದನ್ನ ಮೇರ್ ಪಾತೇರ್ನೆ ಇಜ್ಜಿ ಪೊಟ್ಟೆಲ್ಲ ಕುಲ್ಲೇರು ಇತ್ತೆ ಚಾನ್ಸ್ ಕೊರ್ನಗೆ ಇತ್ತೆ ಒಂದು ಪಾತೇರು ಈ ಪಾತ್ರದ ಗ್ಯಾಪ್ ಓಡೆ ಪಾತೇರು ಅತ್ ಪಾತೇರ ಟೈಮ್ ಕೊರ್ನ ಮೇರೆಗೆ ಕ್ಯಾಮರಾ ಪತ್ತೊಂದನ್ನ ಮೇರ್ ಪಾತೇರು ಜೀರು ಅಂಚ
ಪಾತ್ರ ಸ್ಟೈಲ್ ನಮ್ಮ ಇಜ್ಜಿ ಪಾತ್ರ ನಿನ್ನ ಪಾತ್ರ ಜನಕ್ಕೆ ಇಷ್ಟ ಆಗ್ತದೆ ಮತ್ತೆ ನಮ್ಮ ಪಾತ್ರ ಕೂಡ ಒಂದು ಜನ ಹೆಚ್ಚಿನ ಕೂಡ ಹೋಗಿ ಹೆಚ್ಚಿನ ಎಡ್ಡೆ ಜನ ಅದರಲ್ಲಿ ಬರೀಟ್ ಉಂಟದೆ ಇಜ್ಜಿ ಯಾನು ಮಸ್ತ್ ಒಂಜಿ ಪ್ರೌಡ್ ಫೀಲ್ ದಾದಂದು ಪನ್ನಗ ಯಾನೊಂಜಿ ಡಾನ್ಸ್ ಕೆಲದಕ್ಕಲು ಜೋಕುಲು ಮಲ್ಲ ಇಬಕ್ಕ ಡಾನ್ಸ್ ದಾಗಿ ಮನ್ಪುನ ಅಂಚೆ ಅಂಚೆ ಅಂದು ಪೂರ ಪನ್ಪೆರತ ಆಂಡ ಯಾನು ನಿಜವಾದ್ಲ ಯಾನು ಎನ್ನ ಕಂಡನೇನೊಂಜಿ ಪ್ರೌಡ್ ಫೀಲ್ ಮನ್ಪೇನು ದಾಯಗಂದು ಪನ್ನಗ ಎನ್ನೊಂಜಿ ಯಾನೊಂಜಿ ಆರ್ಟಿಸ್ಟ್ ಪನ್ನದಾರಿ ಗೊತ್ತುನು ಡಾನ್ಸರ್ ಕ್ಲಾಸಿಕಲ್ ದಾನ್ಸ್ದ ಆರ್ಟಿಸ್ಟ್ ಎಲ್ಲ ಗೊತ್ತುನರಿ ಸೊ ಆರು ಈತ ಮುಟ್ಟಲ ಇಂಕೊಂಜಿ ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಅದು ಇಲ್ಲೇರು ಮನ್ಪುದೀಪ ಎಂಕುಲು ಸಪೋರ್ಟ್ ಇಲ್ಲ ತಪಣ್ಣದು ಬಕ ಎನ್ನ ಡ್ರೆಸ್ಸಿಂಗ್ ಸೆನ್ಸ್ ಬಕ ಒಂದು ಪೂರ ಅರೆಗೆ ಇಷ್ಟ ಉಂಡು ಅಂಚದು ಆರ್ಲ ಇಂಕ ಸಪೋರ್ಟ್ ಮಂತದ್ದು ಇಲ್ಲೇರು ಪೋಲ ದುಂಪೋಲ ಪಣ್ಣದು ಅವೇ ರೀತಿ ಎನ್ನೊಂಜಿ ಬ್ಯಾಂಗ್ಲದ ಅಮ್ಮಲ ಇಂಕೊಂಜಿ ಮಸ್ತ್ ಸಪೋರ್ಟ್ ಅದು ಇಲ್ಲೇರು ಮಾಡುದೀಪ ನನಗೆ ನಿನ್ನ ಡಾನ್ಸ್ ತುಂಬ ಇಷ್ಟ ಪಣ್ಣದು ಬಕ ಅರೆನೊಂಜಿ ಯಾನೊಂಜಿ ಅಪ್ಪೆನ ಸ್ಥಾನೊಡೊಂಜಿ ತೂಪೆ ಅಂಚಾದ ಅರೆಗೋಸ್ಕರ ಯಾನು ಡಾನ್ಸ್ ಮಂತಂದುಲ್ಲೆ ಅವೇ ರೀತಿ ಎನ್ನೊಂಜಿ ಸೋನುನಲ್ಲ ಈತನೆಟ ಆಯನ ಕಾಲೇಜ್ ಏರ್ಲ ತೂದುಪ್ಪೇರು ಆಯನ ಆಕ್ಟಿಂಗ್ ಪುರ ಎನ್ನ ಒಂದೆಟ್ಟು ತೂ ಒಂದು ಉಪ್ಪೇರಿಗೆ ಹಾಕಲು ಇಮ್ಮೆನ ಲೆಕ್ಚರ್ಸ್ ಇನ್ಸ್ಟಾಗ್ರಾಮ್ ಉಡ್ಲ ವಿಡಿಯೋ ತೂಪೇರಿಗೆ ಅಂಚಿನ ಯೂಟ್ಯೂಬ್ ಉಡ್ಲ ತೂಪೇರಿಗೆ ಆಕ್ಟಿಂಗ್ ತೂತೇರು ಬಿಜ್ಜಿನ ಪುರ ಎನ್ನೊಟ್ಟಿಗೆ ಡ್ಯಾನ್ಸ್ ಮಂತನ ತೂತೇರಿ ಇಮ್ಮೆನ ಲೆಕ್ಚರ್ಸ್ ಆಂಡ ಡ್ಯಾನ್ಸ್ ತೂದಿಜ್ಜಾಂಡು ಮುರಣೆಂಜಿ ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಇತ್ತನು ಅಪ್ಪ ಆ ಬಾಲ್ಯದೊಟ್ಟಿಗೆ ಆನ್ಲೊಂಜಿ ಪರ್ಫಾರ್ಮೆನ್ಸ್ ಮಂತದೆ ಫ್ಯಾಮಿಲಿಯ ಪನ್ಪಿನೊಂಜಿ ಒಂದಿತ್ತನು ಕಾನ್ಸೆಪ್ಟ್ ಇತ್ತನು ಅಪ್ಪಗೆ ಎಂಗುಲು ಫ್ಯಾಮಿಲಿ ಪೂರ ಸೇರ್ದು ಡ್ಯಾನ್ಸ್ ಮನ್ಪುನಂಚಿನ ಬಿಜ್ಜುನಲ್ಲಿತ್ತೆ ಬಿಜ್ಜು ಬತ್ತಿಜಿ ಅಂಚದ ಯಾನ್ಲ ಎನ್ನ ಸೋನುಲ ಮಂತ ಅಲ್ಪ ಅಪಗ ಆಯ್ನೊಂಜಿ ಡ್ಯಾನ್ಸ್ದೊಂಜಿ ಟ್ಯಾಲೆಂಟ್ ತೂದು ಅಕ್ಲೆಗೆ ಒಂಜಿ ಖುಷಿ ಅದು ಎಡ್ಡೆ ಡ್ಯಾನ್ಸ್ ಮನ್ಪೋಯ್ತ ಪಣ್ಣದು ಸೊ ಎಂಚಿನಲ್ಲ ನಮ್ಮೊಂಜಿ ಟ್ಯಾಲೆಂಟ್ ಇತ್ತು ನಾಂಡ ಸೋಷಿಯಲ್ ಮೀಡಿಯಾ ಎಲ್ಲ ಪನ್ಪಿನಿ ಬಕ ಆಯ್ನ ಕಾಲೇಜ್ ಇಡ್ಲ ಅಂಚೆನೆ ಪನ್ಪಿನಿ ಆ ನಾಯಕ್ ಬಾಲೆಗ್ಲ ನಿನ್ನ ಡಾನ್ಸ್ ನಿನ್ನ ನಿಕ್ಕೊಂಜಿ ಇಂಟ್ರೆಸ್ಟ್ ಇತ್ತು ನಾನು ಖಂಡಿತ ತೂಪಲ್ಲ ಪಣ್ಣದು ಆ ಯಾನಿತ್ತಿನಟ್ಟು ಒಂಜಿ ಮಾರಿ ಬಿಂದಸದು ಬರ್ತದೆ ಅದೇ ಎನ್ನೊಟ್ಟಿಗೆ ಡ್ಯಾನ್ಸ್ ಮಂತದೆ ಅಂಚ ಆಯ್ನ ಟ್ಯಾಲೆಂಟ್ ಅಕ್ಲೆಗ ಮುರಣಿ ಗೊತ್ತು ಆ ಎಡ್ಡೆ ಡ್ಯಾನ್ಸ್ ಮನ್ಪೋಯ್ತ ದುಮ್ಮಲ ಡ್ಯಾನ್ಸ್ ಮಂದ UKG ಫಸ್ಟ್ ಸ್ಟ್ಯಾಂಡರ್ಡ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮುಟ್ಟ ಮಂತೊಂದಿತ್ತೆ ಅವೊಂಜಿ ಗಂಗಮ್ ಸ್ಟೈಲ್ ಪನ್ಪಿನೊಂಜಿ ಡ್ಯಾನ್ಸ್ ಅದೇ ಎತ್ತು ಶೋಕ್ ಮಂತದೆ ಎಂದು ಪಂಡದಿಜ್ಜಿ ಗಂಗಮ್ ಸ್ಟೈಲ್ ಅಂದು ಬಕೊಂಜಿ ಗಾಂಧೀಜಿನೊಂಜಿ ಆಕ್ಟಿಂಗ್ ಮಂತದಿತ್ತಿ ಅವಳ ಎಕ್ದಮ್ ಸೂಪರ್ ದುಮ್ಮೆನ್ನೊಂಜಿ ಮೊಬೈಲ್ ಇತ್ತು ನೈಟ್ ಓಡೆ ಫಾರ್ಮೆಟ್ ಅದು ಓಡೆ ಪೋತುನೊಂದಿಜಿ ಭಾರಿ ಶೋಕು ಗಾಂಧೀಜಿನೊಂಜಿ ಆಕ್ಟಿಂಗ್ ಮಂತದಿತ್ತೆ ಅಂಚ ಆಕ್ಟಿಂಗ್ ನಂಬರ್ 1 ಉಲ್ಲೆ ಎಂಕ್ಲೆರ್ಲ ಬಕ ಎನ್ನಲ್ಲ ಅಂಚೆನೆ ನಿಜವಾದ ಯಾನು ಡಾನ್ಸ್ ಆಂಡಲ್ಲ ಕಲ್ದೆ ಅನ್ನು ಸ್ಟಡಿ ಮಲ್ದೆ ಆ್ಯಕ್ಟಿಂಗ್ ಕಲ್ದಿಜೆ ಆಂಡಲ ಎನ್ನೊಂಜಿ ಸೂಪ್ರಾಮ್ಸು ಒಂಜಿ ಇನ್ಸ್ಟಾಗ್ರಾಮ್ ಎಡ್ಡೆ ವ್ಯೂಸ್ ಬರೋದು ಎಡ್ಡೆ ಮಲಮಲ್ಲ ವೆರಿಫೈಡ್ ಇನ್ಫ್ಲುಯೆನ್ಸರ್ನಕ್ಲ ಬರ್ತದ ಐಕೊಂಜಿ ಲೈಕ್ ಕೊಡ್ತೀರಿ ಮಸ್ತ್ ಖುಷಿ ಆಪುಂಡು ಅಂಚ ಆ್ಯಕ್ಟಿಂಗ್ ದಾಲ ಕಲ್ದಿಜೆ ಆಂಡಲ ಏನು ಮನ್ಪೆ ಅವೊಂಜಿ ಪ್ಯಾಷನ್ ನಮ್ಮ ಅಂಚ ಓಕೆ ಇತ್ತೊಂಜಿ ನಾನೊಂಜಿ ರಕ್ಕೊಂಜಿ ಪೂಲಿ ಮೇರೆಗೆ ಏನು ಪಾತೇನೆ ಮೇರೆಗೆ ದಮ್ ಕಟ್ಟುಂಡು ದಾದಿ ಇತ್ತೊಂಜಿ ನಾನೊಂಜಿ ಮೀನೊಂಜಿ ಬತ್ತೊಂದು ಬಿಜ್ಜುಲ ನಿಕುಲು ತೂವೊಂದಿಪ್ಪರು ಬಿಜ್ಜುಲ ಕಮ್ಮಿ ಪಾತೇನೆ ಅದಮೆ ಬಿಜ್ಜು ಬಲ ಮುಲ್ಕುಲ್ ಬಲ ಬಿಜ್ಜುಲ ಪಾತೇನು ಕಮ್ಮಿ ಸೋನುಲ ಪಾತೇನು ಕಮ್ಮಿ ಅದಮೆ ಬಿಜ್ಜು ಆಂಡ ಇತ್ತೆಂತೆ ಪಾತೇರು ಎಂಕುಲು ಮುರಣಿಪುರ ಈಡೆಗೆ ಮೌಲಪುರ ಪೋನಗ ಪಾತೇರು ತಮ್ಮೆ ಪಬ್ಬಸರು ಪುರ ಪಾತೇರು ಅಂಚೆ ಪಾತೇರು ಜೋಕುಲು ದಯಪಂಡ ಯಾನೇ ಬೆಜಕೆರೆ ಪಕ್ಕಿಲಕ ಪಾತೇನ ಜನಕ್ಲೆಗ್ಲ ಬೋರಿಂಗ್ ಬಕ ಮೊಕ್ಕಲು ಇಜಿನಲ್ಲ ಏತು ಬೋರ್ಡ್ ಆತೆ ಪಾತೇರು ಅವು ಮೊಕ್ಲಿಗೆ ರಡ್ಡು ಜೋಕ್ಲಿಗೆ ಬುದ್ಧಿ ಬೇದಿನ ಮೇರೆ ಏತು ಬೋರ್ಡ್ ಆತೆ ಪಾತೇನು ಮೇರ್ ಪಂಡದತ್ತು ಮೇರ್ನ ಇಲ್ಲಡ್ ಪೂರ ಇಲ್ಲ ಲಿಮಿಟೆಡ್ ಪಾತೇನೆ ಯಾನೇ ಒಂಜಿ ಬೆಜಕರೆ ಪಕ್ಕಿಲಗ ಅದಮೆ ಅಂಚತ್ತು ದಾದ ನಾಲೊಂಜಿ ಇತ್ತು ನನ್ನ ಕೆಲದ ಜೋಕ್ಲು ಪಾತೇರು ಜನ ಅಂಚೆ ಪಾತೇರು ಅಂಚ ಓಕೆ ಈ ಪಾತಿರುವ ನೆಕ್ಸ್ಟ್ ಪಾತಿರುವ ಸ್ಟಿಲ್ ಪಾತಿರುವ ಅವೇ ತೆಂಟು ಪಾತಿರ್ಬೋದು ನಾವು ಆ್ಯಕ್ಟಿಂಗ್ ಲೆಕ್ಕ ನಾವು ನಿನ್ನ ನ್ಯಾಚುರಲ್ ನಿಕ್ಕ ನ್ಯಾಚುರಲ್ ಈ ಪಣ ಒಂದೇ ಹೋಗಿ ಎಂಟ್ಲೆ ಈ ಕ್ಯಾಮರಾ ಆ್ಯಕ್ಟಿಂಗ್ ಮಾಡ್ಬೇಕಂತ ಆ್ಯಕ್ಷನ್ ಕಟ್ ಎಂಕ್ಲ ಬಣ್ಣ ಎಲ್ಲ ಒಂಜಿ ಮಾರ್ಕೆಟಿಂಗ್ ಅಂದು ಆ ಬಣ್ಣ ಯಾನ ಇತ್ತೆ ಬಣ್ಣದ ಇತ್ತ ಯಾನ ಎಲ್ಲಿ ಹಿಡ್ದಿಂಚಲ ಪಾತೆರ್ನ ಜಾಸ್ತಿ ಎಲ್ಲಿ ಒಪ್ಪುನ ಗೊಬ್ಬರ ಪಾತೆರ್ನ ಪೂರ ಲೈನ್ ಇಡಿ ಪೂರ ಜೋಕುಲ್ ಕುಲ್ಲುನು ಯಾನೊಂಜಿ ಬಿತ್ತು ಚೇರಡ್ ಕುಲ್ಲುನು ಎಲ್ಲೆಲ್ಲಿ ಪಿಟ್ಟೆಲ್ ಪೂರ ತಿತ್ತು ಕುಲ್ಲುನು ಕೆಪ್ಕೊಂಡೆ ಅದಕ್ಕೆ ಏನೊಂದು ಇತ್ತಿರು ಐಟ್ ಮೋನ್ಲ ಇತ್ತಲ್ಲ ನನ್ನ ಕಸಿನ್ಲ ಇತ್ತಲ್ಲ ಆಲ ಕೆಪ್ಕೊಂಡೆ ಅದಕ್ಕೆ ಏನು ಅಲ್ಲಿ ಇತ್ತೆಲ್ಲ ಫೋನ್ ಮಾಡ್ಕೊಂಡು ಬಂದ್ಕೊಂಡು ದುಂಬುಲ ಅಂಚೆನತ್ತೆ ಈ ಜಾಸ್ತಿ ಪಾತೆರ್ನ ತಪ್ಪಣ್ಣದ ಒಂಜಿ ಅವು ಬೈ ಬರ್ತ್ ಬರ್ಪಿಂಗೆ ನಮ್ಮ ಮನ್ಪುನದ ಕ್ರಿಯೇಟ್ ಮನ್ಪುನದ ಬರ್ಪಿನ ಅಂಚ ಓಲೆ ಎನ್ನ ಪಾತಿರಂದು ಕುಲ್ಲುನ ಮೂಲೆ ಕೂಡ ಇದಾದ ಡ್ಯಾಡಿನೊಟ್ಟಿಗೆ ಪೋಪನ ಇಮ್ಮೆಗೆಲ್ಲ ಎಕ್ಸಾಮ್ ಉಂಡು ಅತನೆ ಎಲ್ಲ ಎಕ್ಸಾಮ್ ಇಜಿನ ಎಂಕ್ಲು ಐತರ ಓಡಿಗಾಣ ತಿರ್ಗೇರಿ ಪೋಪಿ ನಿಂದಿತ್ತೀನಿ ಅಂಚೆ ಇಮ್ಮೆಗೆಲ್ಲ ಎಕ್ಸಾಮ್ ಉಂಡು ಅಂಚೆ ಅದು ನೀ ಇಲ್ಲಡೆ
ಕಲ್ಪು ಸೋನು ಲಂಚೆನೆ ನಿಕುಲು ತೂಂದಿಪ್ಪರ ಕ್ಯಾಮರಾ ಮಸ್ತ್ ಕಮ್ಮಿ ಬರ್ಕೊಂಡು ಮೂಲೆ ಆಂಡು ವರ್ಮ ನಿಮಿಷ ಪಾತೆರ್ನ ಓಕೆ ಮಕ್ಕಳು ಒಂಜಿ ಮೀನು ಗೊಂಜಿ ಪೋಪೇರು ತೂಕದಾದವನ ಕಾಣ್ಪೇರು ಅಲ್ಲ ಹೆಂಗಲ ಪಿಟ್ಟೆಲ್ಲ ಪಿದಾಡಿ ಸೋನು ಲಂಚೆನೆ ಪಾತೆರ್ನ ಕಮ್ಮಿ ಸೋನು ದಾದ ಮೀನು ಪತ್ತೊಂದರ್ಪಮ್ಮೆ ಗಟ್ಟಿ ಬರ್ತಿರಿಗೆ ನಿಕ್ಕೋ ಇಷ್ಟ ಮೀನು ಬೊಂಡ ಸುಂಡ ತೂಲೆ ಬಿಜ್ಜುಗೋ ಇಷ್ಟ ಬಲ್ಲ ಅಂದು ಮುಳ್ಳು ಐಂಬೆ ಬಂಗುಡೆ ಬೂತಾಯಿಪುರದ ಆಲ ತಿನ್ಪುಜಿ ನಮ್ಮ ಬಿಜ್ಜು ಸೂಪರ್ ಎತ್ತೆ ಬೂರ್ತವೆ ಮಾರೆ ಅಂಚ ಮುಕ್ಕಳನಿ ದಿಪ್ಪನ ಪಿದಾಡಿ ಇಜಿನ ಬಯ್ಯ ಅನ್ನದ ಎಂಕುಲಂಗೆ ಪಲ ಕೋಪ ಮಲ್ಲಾಯಿಗೆ ಎಕ್ಸಾಮ್ ಉಂಡತ ಅಂಚ ಅದು ಜೋಕುಲನ ಸ್ಟಡೀಸ್ಲ ತೂಡತ ಅತಮೆ ಪುಜ್ಜ ಮೆನ್ನೊಂಜಿ ಕುಜಲ್ ತುಲ್ಲ ಮೆನಿಟೇನಿ ಎನ್ನ ಆಂಡ ಆವುಲು ಎನ್ನೊಂಜಿ ಕುಜಲದ ಪನ್ಪಿನ ಬಾಟಕ್ಸ್ ಮಲ್ದಿತ್ತದ ಒಂಜಿ ಡಿಸೆಂಬರ್ಗೆ ಮಲ್ದಿತ್ತೀನಿ ಲಾಸ್ಟ್ ಇಯರ್ಡು ತುಲೆ ಇಂಚು ಉಂಡು ತುಲೆ ಮಿತ್ರ ಫೋನ್ ಬರೋಣ ಓಕೆ ಬಾಯ್ ಓ ಬಲೆ ಹೆಲ್ಮೆಟ್ ಬತ್ತನಕ ಓಕೆ ಬಾಯ್ ಕಾಲ್ ಮಂಕ್ಲೆ ಇಂಕ ಹೋಗಿ ನೀನು ಪಣ್ಣದವೇ ಯಾನ್ ಪನ್ಪೆ ಅದು ಗೊತ್ತು ಬಾಟಕ್ಸ್ ಏನು ಮಲ್ದಿತ್ತದ ನೆಟ್ಟೆ ಪೂರ ಫೋನ್ ಬರೋದುಂಡು ಆಯ್ತಾ ಒಂದು ಸ್ಟ್ರೈಟ್ನಿಂಗ್ದ ಮುಲ್ಕೊಂಡು ತುಲೆ ಆಂಡ ಆವುಲಿ ಕೆಲದಕ್ಕೆ ಅವು ಮಂತನ ಒಂಜಿ 6 ತಿಂಗಳು 7 ತಿಂಗಳು ಇಂಚ ಬರ್ಪುಣ್ಗೆ ಆಂಡ ಎನ್ನ ತುಲೆ ಒಂಜಿ ವರ್ಷ ಬರ್ಪಿನ ತಿಂಗಳು ಕಾಂಡು ಒಂಜಿ ವರ್ಷ ಆಪುಂಡು ತುಲೆ ಇಂಚ ಉಂಡು ತುಲೆ ಪಂಡ ಯಾನ್ ಮೇಯ್ನ್ ಪಂಡ ಬಾಟಕ್ಸ್ ಮಂತನ ನಮ್ಮ ಮೀದಾಯ್ ಬಕ್ಕ ಸೀರಂ ಪಾಡೋಡು ಕುಜಾಲ್ಗೆ ಅಪ್ಪಗ ದಾಲಾಪುಜಿ ಯಾನೊಂಜಿ ಆಯಿಲ್ ಪಾಡಂದೆ ಎತ್ತು ವರ್ಷ 4 ವರ್ಷದಿಂಚ ಯಾನು ಫಸ್ಟ್ ಸ್ಟಾರ್ಟಿಂಗ್ ಏನು ಸ್ಟ್ರೈಟ್ನಿಂಗ್ ಮಂತೊಂದು ಇತ್ತೀನಿ ಐಡ್ದಕ್ಕ ಒಂದು ಸ್ಮೂತ್ನಿಂಗ್ ಎಂದು ಪನ್ಪೆರತ ಅವು ಮಂತೊಂದು ಇತ್ತೆ ಐಡ್ದಕ್ಕ 2 ವರ್ಷದಿಂಚ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮಂತೊಂದಿಲ್ಲ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಪಂಡ ನಮ್ಮೊಂಜಿ ಗ್ರೇ ಹೇರ್ ಪೂರ ಉಪ್ಪುನಾಗ ನಮ್ಮ ಕಲರ್ ಪಡೋತ ಅವು ಪೂರ ಇತ್ತು ನಾಂಡ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮನ್ಪೊಲಿ ಅಪ್ಪಗ ದಾಲ ಎಫೆಕ್ಟ್ ಆಪುಜಿ ಕುಜಲ್ಗೆ ಇಜಿ ನಾಂಡ ನಮ್ಮ ಗ್ರೇ ಹೇರ್ಗೆ ಕಲರಿಂಗ್ ಪೂರ ಮಂತನ ಅವು ಬಾಕಿದ ಇಟ್ಟು ಸ್ಟ್ರೇಟ್ನಿಂಗ್ ಪೂರ ಪೋಪುನು ಬಕ್ಕಲತ್ತು ಕುಜಲ್ ತಾಲುನು ಐಕೋಸ್ಕರ ಬಾಟಕ್ಸ್ ಟ್ರೀಟ್ಮೆಂಟ್ ಮನ್ಪುನು ಅಣ್ಣ ಎಡ್ಡೆ ಬೈದುನು ತುಲೆ ಹೆನ್ನ ಮುಂಚ ಈ ಸಲ ಕುಜಲ್ಲ ಉದ್ದ ಬೈದುಂಡು ಉದ್ದದಿ ಹೊಡ್ದುಂಡು ಆಂಡ ಉದ್ದದಿನ ಜಾಸ್ತಿ ತಾಲುಣತ ಈಗ ಚೂರು ಟ್ರಿಮ್ ಅನ್ಪೆರುಂಡು ನಾನು ಅಂತೆ ಓಕೆ ನನ್ನ ಹಾಕುಲ ನೀ ಮೀನ್ ದಾದ 11 ನನ್ನ ಕಾಲ್ ಬರ್ತನು ದಾದ ಗೊತ್ತನ ಪಾಂಪ್ಲೆಟ್ಲ ಉಂಡಿಗೆ ಅಂಚೆ ಬೊಂಡಸ್ಲ ಉಂಡಿಗೆ ಪಾಂಪ್ಲೆಟ್ ಅಂಡ 550 4 ವರ್ಪುಂಡಿಗೆ ಅವು ಎಂಕ್ಲೆಗ್ 4 ಜನ ಕೊಂಜೆ ಬೊರ್ತುಗ ಹಾಕೊಂಡು ಫ್ರೈ ಅಂಡ ಅದಕ್ಕೋಸ್ಕರ ಬೊಂಡಸ್ ಕನ ಬಂಡೆ ಬೊಂಡಸ್ ಅಂಡ ಒಂಜಿ ಬಯ್ಯ ಮುಟ್ಟಾಂಡಲ್ಲ ಬರ್ಪುಂಡತೆ ಹಿಂಗೆ ಬಣ್ಣ ಒಂಜೇ ಬೊರ್ತುಗತ್ತೆ ಹಿಂಗೆ ರಡ್ಡು ಬೊರ್ತುಲ ಅವಡು ಮಧ್ಯಾಹ್ನದ ವನಸಿಗ್ಲ ಬಕ್ಕ ರಾತ್ರಿದ ವನಸಿಗ್ಲ ಅಂಚದೇನು ಬೊಂಡಸ್ ಕನಲ್ಲಿಂದ ಪಂಡೆನು ಒಂಜೇ ಗಳಿಗೆ ತಿಂದು ಕುಲ್ಲನ ಬಕ್ಕ ರಾತ್ರಿದ ಅದ ಅಂತ ನಾವು ಒಂಜಿ ಉಂಡ್ವಿ ಅಂಚ ಬಕ್ಕೊಂಜಿ ಹಿಂಗೆ ನೆನಪಂಡದ ಅದು ಗೊತ್ತಿನ ಕೋಡೆ ಅನ್ನೊಂಜಿ ಕಲಸ್ ಕನ್ನಡ ತೂಂದು ಉಪ್ಪುನಾಗ ಐಟ್ ಸುದೀಪ್ ಸರ್ ಇಂಬೆಗ್ ಸುದ್ದಿಗೊಂಜಿ ಕರೆಕ್ಟ್ ಪಾತೆ ಇದ್ದೀರಿ ಸೆಡೆ ಅಂದ್ರೆ ಏನ್ ಅರ್ಥವ ಅದ್ರದ್ದು ಏನ್ ಅರ್ಥ ಅಂದ ಆತನಗ ಬೆಬ್ಬೆ ಪನ್ಪೆ ಕರೆಕ್ಟ್ ಅದು ಕ್ಲಾಸ್ ಇದ್ದೀರಿ ಅಂಚೆನೆ ಬಂದು ದಯಪಂಡ ಏರೆಗ್ಲ ನೆರ್ಪುನ ರೈಟ್ಸ್ ಇಜ್ಜಿ ಇಂಚಿನ ಬೊಡ್ಚಾಂದಿನ ವರ್ಡ್ಸ್ ಪನ್ಪುನು ದಾನೆ ಮಕ್ಕಳು ನಮ್ಮ ಕುಟ್ಲದಾಕಲು ಅವಡು ಏರೆ ತುಳುನಾಡದ ಜನತೆ ಅವಡು ದಾನೆ ನಮ್ಮನ ಆತು ದಾನೆ ಚೀಪ ಅತ್ತು ಮಕ್ಕಳ ಲ್ಯಾಂಗ್ವೇಜ್ ಮಕ್ಕಳು ಪಾತೆ ನನ್ನ ದಾನೆ ಆತು ಅಲೆಗೆ ಪಾಪ ಬಾಲಿಗೆ ಅರ್ಥ ಇಜ್ಜಿ ನನ್ನ ದಾನೆ ನಮ್ಮ ತೂಪುನಕ್ಲಿ ನಮ್ಮ ಆತು ಮಂಗನಕುಲ ಪಕ್ಕ ಅಲೆಗ್ಲ ಅಂಚೆನೆ ಮುರಣಿ ಅಲೆಗೊಂಜಿ ಅಂಚ ಅವನಿಗೆ ಎಸ್ ಕ್ಯಾಟಗರಿ ಪಂತಿನಿಗೆ ಅಲೆಗ್ಲೊಂಜಿ ಜೈಲಿಗೆ ಒಂದು FIR ಆತನಿಗೆ ಸೊ ಅಲೆಗ್ಲೊಂಜಿ ಕರೆಕ್ಟ್ ಅದು ಆಕ್ಷನ್ ದೇದಿರು ಮಸ್ತ್ ಖುಷಿ ಹಾಕೊಂಡು ಏರ್ಲ ಅವಡು ಗೊಬ್ಬರ ಕೊಯ್ಬೇಕು ಕರೆಕ್ಟ್ ಅದು ಗೊಬ್ಬೋಡು ಅವೇನ್ ಬಿಡ್ದು ವ್ಯಕ್ತಿಗತ ವಿಷಯ ಏರ್ನೆಲ್ಲ ಬರ್ಲಿ ದೇಹದೊಂದು ಪನ್ನಗ ಅವು ತುಲೆ ಮಕ್ಳ ಹರ್ಟ್ ಆಪ್ನ ಪೊಣ್ಣಗಂತೂ ಬಲಿಪಾದೇರು ಐದಕ್ಕ ನೆಕ್ಸ್ಟ್ ವಾರ ಅಪ್ಲಿ ಬುಲ್ತದೇರು 2 ಜನ ಎಲ್ಲ ಬುಲ್ತದೇರು ಐದಕ್ಕ ಕರ್ಮ ರಿಟರ್ನ್ಸ್ ಬಂತ ಐಕಿ ಐಕೋಸ್ಕರ ಹಂಗೆ ಮುರಾಣಿ ಜೋಶುಡು ನಲ್ತದೀನಿ ಪಂಡ ಹಿಂಗೆ ಆತು ಖುಷಿ ಆತನ ಪಂಡ ಅಲ್ಲಿ ಬುಲಿಪಾದಿನಕ್ಕೆ ಆಕಲು ಅಂತೇರಿ ತಲೆಕೆ ಮೈತಿನ ನೀರು ಕಾರಿಗೆ ಜಪ್ಪೊಡಿಗೆ ಐಕೋಸ್ಕರ ಸೊ ಹಿಂಗೆ ಅವೇನೊಂಜಿ ಪಂಡ್ರೆ ಅಲ್ಪಾಡ್ದು ನೆನಪಂಡು ಕೋಡೆನಿ ಸುದೀಪ್ ಸರ್ ಕರೆಕ್ಟ್ ಅದಾಗಿ ಕ್ಲಾಸ್ ಇದೆ ಆಯ್ತು ಕಾಕ್ರೋಚ್ ಪುದರ್ಗ ತಕ್ಕನೆ ಉಲ್ಲೆ ಕಲ್ವೆ ಮೀಸೆ ನೂರದು ಮೂಗುಡು ನೂರ್ದು ಉಲೈಸಾರೆ ಪಂಡ ಕ್ಯಾರೆಕ್ಟರ್ ಅಂಚ ಅಕ್ಲಿನ ಅಶ್ವಿನಿ ಗೌಡ ಸ್ಟ್ರಾಂಗ್ ಉಲ್ಲೊಂದು ಗೊತ್ತುಂಡು ಅಂಚಿನ ಜಾಮಿನ ನಡೂಟೆ ಆಯ್ತುಲೆ ಆಂಜು ಆಣಲ್ಲ ಪೊಂಜಲ ನಡೂಟೆ ಬಕೆಟ್ 11 ಉಪ್ಪೆ ಪಂಡ ಹಾಕುಲ ಎಡ್ಡೆ ಸ್ಟ್ರಾಂಗ್ ಕಂಟೆಸ್ಟೆಂಟ್ ಬಂಡದು ಅಂಚೆ ಏಪಲ್ ಉಪ್ಪೆರ ಬಲ್ಲಿ ಒಂಜಿ ಕ್ಯಾರೆಕ್ಟರ್ ಬನ್ನಿ ಮಕ್ಕ ಅಕ್ಕಲನ ಪರ್ಸನಲ್ ಅದು ಒಂಜಿ ಕ್ಯಾರೆಕ್ಟರ್ ಉಪ್ಪುಜ ಹೌದೇ ಕುಡರೆನ ಮೀಸೆನೂರು ಅದು ಪೋಪಿನಿ ಐಕ್ಯಾನು ಒಂಜಿ ಶಾರ್ಟ್ಸ್ ಪಾಡ್ತಿತ್ತೆ ಕಾಮಿಡಿ ವಿಡಿಯೋ ಕಾಕ್ರೋಚ್ ಇಮ್ಮೆನ ಕ್ಯಾರೆಕ್ಟರ್ಗೆ ತಕ್ಕ ಉಲ್ಲೆ ಪಂಡದು ಗಿರಡಲ್ಲ ನಿಕುಲ್ ತೂದು ಮುಂಗುದಲ ಐಪೋದು ಇಡೀ ಜೀವನ ನೂರ ಒಂದು ಪೋಪುಂಡು ಅಂಚ ಆಯ ಪಣ್ಣ ಆತ ಸ್ವಾರ್ಥಿಂದ ಪಂಡ್ರೆ ಪೋಪಿನಿ ಅಂಚ ಸೊ ಗೇಮ್ ದಲಕನೆ ತೂಡು ಬಕ್ಕ ನಮ್ಮ ಮೈಂಡ್ ಕೊರಿಬೇಕು ಅನ್ನೋದು ಮೆಚ್ಯೂರ್ಡ್ ಮೈಂಡ್ ಕೊರಿಬೇಕ ನಮ್ಮ ತಿಗೊಂಡು ಆ ಪಣ್ಣಗುಂದಂತದ ಪೂರೆಲ್ಲ ಎಡ್ಡೆ ಮೆಚ್ಯೂರ್ಡ್ ಮೈಂಡ್ ಆಲು ಪ್ರಾಯಡ್ ಎಲ್ಲಿ ಆಡದ ಪೂರೆಲ್ಲ ಮೆಚ್ಯೂರ್ಡ್ ಮೈಂಡ್ ಆ ಪೊಣ್ಣನೇ ಕರೆಕ್ಟ್ ಅದು ಪಾಯಿಂಟ್ ಪಾತ್ರ ಉಲ್ಲದು
ಅಂಚದ ಎಂಕಂತೂ ಪರ್ಸನಲ್ ಅದು ಇಷ್ಟ ಯಾನ್ ಎಂಡ್ ಮುಟ್ಟಲ್ಲ ಎನ್ನ ಅಲ್ಲಿ ಆ ಪೊಣ್ಣ ಗೊಂಜಿ ಸಪೋರ್ಟ್ ಖಂಡಿತ ಬದಲು ಅಂಚೇರಿ ಯಾನಿತ್ತೆ ಒಂಜಿ ಜಸ್ಟ್ ಒಂಜಿ ಅಮ್ಮಡಲ ಪಾತೇರಿ ಅನ್ನ ಬ್ಯಾಂಗ್ಳೂರ್ ಅಮ್ಮಡ ಆರು ಒಂಜಿ ಬರಂದೆ ಕಮ್ಮಿಡ್ಲ ಒಂಜಿ ಒಂಜರ ತಿಂಗಳ ಒಂದು ಬತ್ತನು ಪಾಪ ಆರ್ಲ ಅಲ್ಪ ಒಂಜಿ ಬ್ಯಾಂಗ್ಳೂರ್ ಮಸ್ತ್ ಬ್ಯುಸಿ ಉಳ್ಳೇರು ಅಂಚದ ಯಾನಿತ್ತೆ ಎರಡು ಪಂಡೆ ಆದಷ್ಟು ಬೇಗ ಬನ್ನಿ ಮಂಗಳೂರಿಗೆ ಬನ್ನಿ ಬಣ್ಣದು ಪಾಪ ಅರೆಗ್ಲ ಆಸೆ ಉಂಡು ಆಂಡ ಅರ್ನ ಒಂಚೂರು ಪರ್ಸ್ನಲ್ ಅದು ಅವು ನಿಕಲ್ಲೆಲ್ಲ ಪೂರ ಪಂಡ್ರೆ ಆಪುಜಿ ಎಂಕಲ ಪರ್ಸ್ನಲ್ ಆರ್ಲ ಒಂತೆ ಅರ್ನ ಪರ್ಸ್ನಲ್ ಮ್ಯಾಟರ್ಡ್ ಒಂತೆ ಬ್ಯುಸಿ ಉಳ್ಳೇರು ಅಂಚದ ಆಯ್ನದು ಬೇಕು ಮಂಗಳೂರಿಗೆ ಬರ್ಪೆ ಅಂದ್ಕೊಂಡೇರು ಅರ್ನೆಲ್ಲ ಒಟ್ಟಿಗೆ ಕುಲ್ಲದೊಂಜಿ ವಿಡಿಯೋ ಮನ್ಪೆರ ಉಂಡು ಪಾಪ ಆರ್ಲ ಅಲ್ಪ ಮಸ್ತ್ ಮಿಸ್ ಮಂತೊಂದುಲ್ಲರಿಗೆ ಯಾನ್ಲ ಎಂಕಲ ಒಂಜಿ ಅಪ್ಪೆನ ಪ್ರೀತಿ ತಿಕ್ಕದಿನ ಪಂಡ ಅರೆಡ್ದು ಎನ್ನ ಅಮ್ಮ ತೀರ್ಪೋಯ್ನ ಹಿಡ್ದಕ್ಕ ಎಂಕ ಅಪ್ಪೆನ ಪ್ರೀತಿ ಮಸ್ತ್ ಕೊರೊಂದುಲ್ಲೇರು ಸೊ ಅರೆಗ್ಲೆ ಆನ್ ಮಸ್ತ್ ಆಭಾರ ಅದುಲ್ಲೆ ಆ ಅಮ್ಮಗ್ಲ ಅಂಚ ಬಾರಿ ರೇರ್ ಇತ್ತದ ಕಾಲೋಡು ಅಂಚಿನ ಒಂಜಿ ಅಪ್ಪೆನ ಒಂಜಿ ಪ್ರೀತಿ ತಿಕ್ಕೊಂಡು ಬಂಡ ಆ ಒಂಜಿ ವಿಷಯಡೆ ಅನ್ನು ಪುಣ್ಯ ಮಲ್ತದೆ ಅನ್ನು ಟಚ್ ಉಡ್ಡು ಅಂಚ ದಾತ ಬತ್ತೊಂದತ್ತರಿಗೆ ಬಂಡಸ್ ಏರಿ ಈ ಬನ್ನ ಬಂಡಸ್ ಒಂದು ಮೀರುದುಲ್ಲ ಆರ್ಡರ್ ಕೊಡ್ತೀನಿ ನಿಂಚಿನ ಬಂಡಸ್ ಕಂತೀರು ಬಾಲೆ ಒಂಜಿ ಕೋಪ್ಗೋರು ಉಂದ್ವೆ ಕೊರು ಬಂಡಸ್ ಬತ್ತೊಂದು ಬರ್ತೀರಿ ಒಂಜಿ ನೆತ್ತೊಂಜಿ ಸುಕ್ಕೈಜಿ ನಾನು ಕುಳಿ ಮಿಂಚಿ ಬೆಣಿ ಮನ್ಪೋರು ದೇಪಣ್ಣ ಪಂಪ್ರೇಟ್ ತಿನ್ನ ನಾಲೆಗೆ ಅವು ಏನಂತ ಎಂಕ್ಲೆ ಮಧ್ಯಾಹ್ನಾಗ ಒಂಜೆ ಗಳಿಗೆ ಗಾತು ನಾನು ರಾತ್ರಿ ಗಂಡ ಒಂಜಿ ಅವು ಬಂದಿರತ್ತ ಒಯ್ಪೊನಿ ಅಂಚ ಇಜಿನ ಒಯ್ಯೇ ಕೊರ್ತುಗಾಪುನ ತೊಂಬೆ ಬಿಚ್ಚು ಅಂಚ ಓಕೆ ನಾನು ನೆತ್ತೊಂಜಿ ಕಜಕ್ ಮನ್ಪೇನ ನಾನು ಇಲೆಯನ್ನು ಬೊಂಡಸದ ಸುಕ್ಕ ಮಂತೇನು ವಿಡಿಯೋ ಇದಕ್ಕೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾತುಲಿ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.